ನಮಸ್ಕಾರ ಮಾತೆರೆ ಇಲ್ಲ ಇನಿ ಸಾಟರ್ಡೆ ನಮ್ಮ ಇತ್ತೆ ಭತ್ತ ಮುಲ್ಪ ಏನ ಅಲ್ಲಿ ಒಂದು ಮೋಲ್ ಪಂಡದ ಸಾಯಿನೊಂಚೂರು ಏನ ಗೊಬ್ಬಾಗ ಪಂಡದ ಅಂಚ ಸಾಯಿನೊಂಜಿ ನಿದ್ರೆ ಅದು ಲಕ್ಕೇರ್ ಸಾಯಿ ಅತ್ತೆ ಸಾಯಿ ರೀಚ್ ಆಯ್ನ ಆಲ್ರೆಡಿ ಏನ ಹೇರ್ ವೆಟ್ ಉಂಟಲ್ಲ ಅಕ್ಲೆ ಉಂತು ಸಾಕಾವತ್ತೆ ಮೂಲ ಮೆನಿಸ ಉಂಡು ಅಲ್ಲಿ ಅಮೂರಿನ ಮೂಲ ಉಂಡು ಸಾಯಿ ಲೆಟ್ಸ್ ಬೈ ಐಸ್ ಕ್ರೀಮ್ ಅದೇ ಅದು ಐಸ್ ಕ್ರೀಮ್ಗೆ ತೊನುಗ ಪಂಡದಿಡೆ ಪೋಂದುಲ್ಲ ಫಸ್ಟ್ಗ ಓಕೆ ರೇ ಪಪ್ಪ ಚಾಕ್ಲೇಟ್ಗೆ ತೊನ್ನೂರು ಐಲ್ ಬೈ ದಿಸ್ ಏನಪ್ಪ ನೋಡು ತಿನ್ನ ಆ್ಯಕ್ಟಿಂಗ್ ಎಂಚ ಬಂದ್ಪುನು ಟೇಸ್ಟ್ ಮಂತದ ಎಂಚ ಬಂದ್ಪಿನಿ ಓವರ್ ಡ್ರಾಮಾ ಥ್ಯಾಂಕ್ ಯು ಕ್ಯೂಟ್ ಸಾಯ್ ಲುಕ್ ಎಟ್ ಮೈ ಐಸ್ ಕ್ರೀಮ್ ಅಂಕಲ್ ಮುಲ್ಪಿದಾಯ್ಕಲೊಂದು ತಿನ್ನೊಂದಿಲ್ಲ ಮನ್ ಪರಿಚಿ ಬಲ್ಲ ಐತೋ ಲೈಪೋಯ್ ಅಲ್ಲಿ ಇರೇಗ ಮೂಲತೆ ಬೈದೀನಿ ಎಬಿಲಾಗ ಒಂದು ಶೋಕ್ ಉಂಟು ಬಟರ್ಫ್ಲೈ ಸಾಯ್ ಮುಲ್ತುಲೆ ತೂತೆಗೆ ಐಕ್ ರೆಸ್ಟ್ ಕೊಡ್ತೇರು ಅವು ಏನೇ ಬ್ರೇಕ್ ಟೈಮ್ ಉಂಟು ಭಾರಿ ಶೋಕ್ ಉಂಡು ಒಂದು ಪ್ಲೇಸ್ ಮೂಲ್ ಎಕ್ಸ್ ಬ್ಯೂಟಿ ಒಂದು ಎಕ್ಸ್ ಬ್ಯೂಟಿ ಪಿಜ್ಜಾ ಉಂಟು ಸಾಯ್ ಆಲ್ರೆಡಿ ಚೂಯಿ ಒಂಜಿ ಒಲ್ತು ಮೊಮೋಸ್ ಹೊಡ್ದು ಟಾಯ್ಗೆ ತೊಂಡೇರು ಏನ ತೋಜಲೆ ಇಡೀ ತೋಜಲೆ ಹ್ಯಾಪಿ ಸಾಯ್ ಪ್ಲೇ ಮಲ್ತದ ನಮ್ಮ ಇಲ್ಲ ಪೋಂದುಲ್ಲೆತ್ತ ಪ್ಲೇ ಪುರ ಮಲ್ತದ ಅಂಡ್ ಸಾಯಿನ ಅದನ್ನ ಟಾಯ್ ಶಾಪಿಂಗ್ ಟಾಯ್ನ ಒಂಜಿ ಟಾಯ್ ಶಾಪಿಂಗ್ ಲಾಂಡ್ ಮೊಲೋಯ್ನ ಮೊಮೋಸ್ ಹೊಡ ಅನ್ಸೈತೆ ನಾನು ಇಲ್ಲ ಪೋಪಿನಿ ಇಲ್ಲಾಗಿತ್ತೆ ಏನ ಡಿನ್ನರ್ ಆರ್ಡರ್ ಮಲ್ದ ಏನ ಗಾಂಧಾರಿ ಸೀ ಫುಡ್ ಮತ್ತೆ ಗಾಂಧಾರಿಯ ಗಾಂಧಾರಿ ಅತ್ತ
ಗಾಂಧಾರಿ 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 ಸೀ ಫುಡ್ ಬಕೆಟ್ಲ ಬೊಕ್ಕ ಚಿಕನ್ ಲಾಲಿಪಾಪ್ ಬೊಕ್ಕ ಚಿಕನ್ ಗ್ರೇವಿ ಬೊಕ್ಕ ಅಪ್ಪಂ ನಮ್ಮ ಏನಿತ್ತ ಡಿನ್ನರ್ ಆಮೇಲೆ ಇಲ್ಲ ಡೊಲ್ಲೇರು ವಿನಿತ್ಲ ಇತ್ತೆ ಹ್ಯಾಪಿದೇ ಇತ್ತೆ ವಿನಿತ್ಲ ಫ್ರೆಂಡ್ಸ್ನೊಟ್ಟಿಗೆ ಅನ್ಸ ಎಲ್ಲ ಬತ್ತೆ ಇದ್ರಾಗ ಇಲ್ಲ ಪದ್ವನಸ್ ಸೈ ಹ್ಯಾಪಿ ಪ್ಲೇ ಮಲ್ತದ ಅವು ಡಾರ್ಕ್ ಅವಡು ಇರ ಹ್ಯಾಪಿ ಆಯ್ರೆ ಪಲ್ಲೆ ಪಪ್ಪ ಥ್ಯಾಂಕ್ ಯು ಬಂಡರೆ ಪಂಡ ಮಾತ್ರ ಬಂದಿನಿ ಎಲ್ಲ ಆಫೀಸ್ ಉಂಡು ಸಾಯಿ Vision.